ಇನಿ ಒಂಜಿ ದಾದ ವಿಷಯ ಪಂಡ, ನಮ ಒಂಜಿ ದಾದ ಗೊತ್ತುಂಡು? ಇತ್ತೆ ಒಂಜಿ ಒಂಜಿ ಫ್ಯಾಮಿಲಿ, ಒಂಜಿ ಅಣ್ಣ ಫ್ಯಾಮಿಲಿಂದ ಆವಡ್, ನೆರೆಕರೆ ಆವಡ್, ಆವಡ್, ಅಣ್ಣ ಮೆಗ್ಗೆನ ಬೊಡೆದಿನಕ್ಲು, ಅಣ್ಣ ಮೆಗ್ಗೆನ ಬೊಡೆದಿನಕ್ಲು ಒಂಜಿ ಒಂಜಿ ಇಲ್ಲಡ್ ಪುರಿತ್ತಾಡು, ಒಂಜಿ ಇಲ್ಲಡ ಬೇತೆ ಇಲ್ಲಡ, ನಮ್ಮ ಇಲ್ಲಡ್ ಒಂಜಿ ನಮಡ ಒಂಜಿ ಮಸ್ತ್ ಕ್ಲೋಸ್ ಆದಿಪ್ಪೆರ್. ಅಣ್ಣನ ಬೊಡೆದಿಲ ಕ್ಲೋಸ್ ಇಪ್ಪೆರ್, ಮೆಗ್ಗೆನ ಬೊಡೆದಿಲ ಕ್ಲೋಸ್ ಇಪ್ಪೆರ್. ಅವು ಬುಂಡ ಇತ್ತೆ ಮಾಮಿ ಮರ್ಮಲ್, ಮಾಮಿಲ ನಂದು ನಮಡ ಕ್ಲೋಸ್ ಇಪ್ಪೆರ್, ಮರ್ಮಲ್ಲ ನಮಡ ಕ್ಲೋಸ್ ಇಪ್ಪೆರ್. ಅಕ್ಕ ಮೆಗ್ದಿ ಆವಡ್, ಅಕ್ಕಲ ಕ್ಲೋಸು, ಮೆಗ್ದಿಲ ಕ್ಲೋಸ್ ನಮಡಿಪ್ಪು. ಪಂಡ ಅಕ್ಲೆಗ್ ಅಕ್ಲೆ ಇಲ್ಲಡ್ ದಾದ ಆಪುಂಡು ಪಂಡ, ಒಂಜಿ ದಾದಂಡಲ ಗಲಾಟೆ ಬರ್ಪುಂಡು ಅಕ್ಲೆ ಇಲ್ಲಡ್ ಅಕ್ಲೆ ಅಕ್ಲೆಗ್. ಇತ್ತೆ ಮಾಮಿ ಮರ್ಮಲೆಗ್ ಆವಡ್, ಅಣ್ಣ ಮೆಗ್ಗೆನ ಬೊಡೆದಿನಕ್ಲೆಗ್ ಆವಡ್, ಅಕ್ಲೆ ಅಕ್ಲೆಗ್ ಒಂಜಿ ಗಲಾಟೆ ಬರ್ಪುಂಡು. ಗಲಾಟೆ ಜೋರು ಆನಗ ದಾದ ಮನ್ಪೆರ್? ದಾದನ ಬೇಜಾರಾಂಡ ಅವೆನ್ ನಮಡ ಬತ್ತ ಪನ್ಪೆರ್. ಪಂಡ ಆಲೆಂಕ್ ಅಂಚ ಮಂತಾಲ್, ಆಲೆಂಕ್ ಇಂಚ ಮಂತಾಲ್, ಅಂಚ ಇಂಚ ಪಂಡುದು ನಮಡ ಬತ್ತ ಪನ್ಪೆರ್. ಅವೇ ವಿಷಯನ್ ಪಲಯನ ಬೊಡೆದಿ ಬತ್ತ ಪಂಡ, ಪಿರ ಮೆಗ್ಗೆನ ಬೊಡೆದಿಲ ಬತ್ತದು ಅವೇ ವಿಷಯ ಪನ್ಪಲ್. ಇಜ್ಜಿ, ಎಂಕ್ ಆರ್ ಅಂಚ ಪಂತೆರ್, ಇಂಚ ಪಂತೆರ್, ಅಂಚ ಇಂಚ ದಾದನ ಮಸ್ತ್ ಅಕ್ಲ ಬಗ್ಗೆ ನೆರ್ಪೆರತ್ತೆ, ಇಂಚ ಮನ್ಪೆರ್. ಪಂಡ ಅಕ್ಲೆಗ್ ಇತ್ತಿನ ಕೋಪನ್ ಪೂರ ನಮಡ ಪಂಡುದು ಒಂಜಿಂದು ಮನ್ಪೆರ್. ಪಂಡ ಒರಿಯಡ ಪನ್ನಾಗ ನಂಕ್ ದಾದ ಆಪುಂಡು ಪಂಡ, ಮನಸ್ಸೊಂಜಿ ಅಗ್ಗುರ ಆಪುಂಡು. ಪಂಡ್ರೆ ಪೂಜೆ ಒಂಜಿ ಎನ್ನ ಮನಸ್ಸುಗ್ಲ ಅಂಚನೆ ಬೇಜಾರುನು ದಾದಂಡಲ ಆಂಡ ಎಂಕ್ ಪಂಡ ಪೂರೆಡಲ ಏನ್ ಪನಿಯರ ಆಪುಜಿ. ಪೂರೆಡಲ ಪೋಪಿನಕ್ಲ ಬರ್ಪಿನಕ್ಲ ಏನ್ ಪಂಡ್ರೆ ಏರ್ ನಮಡ ಮಸ್ತ್ ಕ್ಲೋಸ್ ಉಲ್ಲೆರ್, ಅಕ್ಲೊಂಜಿ ದಾದನ ಪಂಡುದಾನಗ ಮನಸ್ಸು ಮಸ್ತ್ ಅಗ್ಗುರ ಆಪುಂಡು. ಏರಾವಡ್, ಇತ್ತೆ ಎಂಕೊಂಜಿ ಬೇಜಾರು ಪೂರ ಆನಗ ಯಾನ್ ಏರ್ಡ ಕ್ಲೋಸ್ ಉಲ್ಲೆ, ಅಕ್ಲೆಗೊಂಜಿ ಫೋನ್ ಮಂತುದ, ಕೈತಲ್ ಇಜ್ಜೆರ್ನ ಫೋನ್ ಮಂತುದಲ್ಲ ಪಂಡುದ ಒಂಜಿ ಬುಲಿಪುನಿ ಎಂಚಿನ ಪಂಡುದಾನಗ ಮಸ್ತ್ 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 ಅಗ್ಗುರ ಆಪುಂಡು. ದಾದ ಗೊತ್ತಿಜ್ಜಿ, ಒರಿಯಡ ಪಂಡುದಾನಗ ನಂಕ್ ಏತ್ ಮನಸ್ಸು ಒಂಜಿ ಇಂದು ಆಪುಂಡು. ಅಂಚನೆ ಅಕ್ಲೆಗ್ ಪಣ್ಣಾಗಲ ಐನ್ ತಪ್ಪು ನಮ್ಮ ಪನಿಯರ ಆಪುಜಿ. ಬತ್ತ್ ಪನ್ಪುನ ಪಂಡ ಮಸ್ತ್ ನಮ್ಮ ಕೊರಿಯರ ಬಗ್ಗೆ ಪಂಡುನನೇ ನಮಕ್ ಮನಸ್ಸು ಹಗುರ ಆಪುಂಡು. ಅಂಚ ನಮಡ ಪನ್ನಾಗ ನಮ ದಾದ ಮನ್ಪೊಡು? ಐನ್ ಮೋಲ್ ಪನ್ನ ಚಾಡಿನ ಆಲ್ಡ ಪನ್ಪುನಿ, ಆಲ್ ಪನ್ನ ಚಾಡಿನ ಮೋಲ್ಡ ಪನ್ಪುನಿ. ಅಂಚ ಪನ್ನಾಗ ದಾದ ಆಪುಂಡು? ಇತ್ತೆ ಮಾಮಿ ಪನಡ್, ಮಾಮಿಲ ಕ್ಲೋಸ್ ಉಲ್ಲೆರ್, ಮರ್ಮಲ ಕ್ಲೋಸ್ ಉಲ್ಲೆರ್. ಮಾಮಿಲೆಂಡ ಬತ್ತ್ ಪನ್ಪೆರ್, ಮರ್ಮಲ ಬತ್ತ್. ಅಪ್ಪ ಮಾಮಿ ಪನ್ಪುನ ವಿಷಯನ ಆಲೆಗ್ ನೇರ್ನ ವಿಷಯನ ಆಲ್ಡ ಪನ್ಪುನಿ, ಆಲ್ ನೇರ್ನ ವಿಷಯನ ಮಾಮಿಡ ಪನ್ಪುನಿ. ದಾದ ಆಪುಂಡು ಅಲ್ಪ ಪಂಡ, ಇಲ್ಲ್ ರಡ್ಡ್ ಆಪುಂಡು. ಪಂಡ ಓವಾಡ್ ಅಕ್ಲ ಬೇಜಾರ್ನ ಅಕ್ಲ ಮನಸ್ಸಿರಿತಿನ ಅಕ್ಲೆ ಅಕ್ಲೆ ಪಪ್ಪುನ ಏರೆಗಾವಡ್ ಅಕ್ಲ ಅಕ್ಲೆಗ್ ಎಂಚ ಆಪುಂಡು? ಯಾಮಂತನ ಸರಿ, ಯಾಮಂತನ ಸರಿ, ರಡ್ಡ್ ಕಡೆತ ಅಕ್ಲೆಗ್ ಅಂಚ ಆಪುಂಡು. ಆಂಡ ನಮ ಐನ್ ಅಕ್ಲ ಆಲ್ ಪನ್ನೇನು ಮೋಲ್ಡ ಪನ್ಪುನಿ, ಮೋಲ್ ಪನ್ನೇನು ಆಲ್ಡ ಪನ್ಪುನು. ಅಂಚ ಪನ್ನಾಗ ಅಕ್ಲ ಮನಸ್ಸುಡು ಬೊಕ್ಕಲ ದ್ವೇಷನೆ ಬರ್ಪುಂಡು ಉಂದು ಆಪುಜಿ ಅಕ್ಲೆಗ್. ರಡ್ಡ್ ಕಡೆಕ್ಲ ಅಂಚನೆ ದ್ವೇಷನೆ ಜಾಸ್ತಿ ಆಪುಂಡು. ಎಬೋ ಎಂಕ್ ಇಂಚ ಪಂಡಲ. ಅವು ಏರೆಗ್ಲ ಅಂಚನೆ, ನಮ್ಮ ಮನಸ್ಸುಗು ಬೊಕ್ಕೊರಿ ಅಂಚ ಪಂಡೇರ್ ಪನ್ನಾಗ ನಮಕ್ ಅಕ್ಲು ಎತ್ತೆ ಎಡ್ಡೆ ಭಾವನೆ ಇಪ್ಪುಂಡು, ಆಂಡ ಆ ಭಾವನೆ ಪೋಪುಂಡು ನಂಕ್. ಮೇರ್ ಎಂಕ್ ಅಂಚೆ ನಮ್ಮ ಏತ್ ಅಕ್ಲು ಎದುರುಡು ಪಾತೆರೊಂತೆರ್, ನಮ್ಮ ಮನಸ್ಸು ಅರ ಅಕ್ಲ್ಡ ಅಂಚ ಪನ್ಪೆರತ್ತ ಅಂದ್ ಪಂಡುದು ಅಂಚ ಉಪ್ಪುಂಡು. ಅವೆಕ್ ಏಪಲ ನಮ ಇಲ್ಲ್ ರಡ್ಡ್ ಆವೆರ ತೂವೆರೆ ಬಲ್ಲಿ. ದಾಯೆ ಪಂಡ ನಮ ಆಲ್ನ ವಿಷಯಲ ಕೆಬಿ ಕೊರ್ಪ, ಮೋಲ್ನ ವಿಷಯ ಕೆಬಿ ಕೊರ್ಕ. ಪಂಡ ಅಕ್ಲೆ ರಡ್ಡ್ ಕಡೆಕ್ಲ ಸಮಾಧಾನ ಪನೊಡತ್ತಂದೆ, ದಾಯೆಗ್ ಬೊಡ್ಚಿ ಅಂಚೆ ಇಂಚ ಪಂದ್ ಸಮಾಧಾನ ಮನ್ಪೊಡತ್ತಂದೆ, ಏಪಲ ನಮ ಮೋಲ್ ಪನ್ನೇನು ಆಲ್ಡ ಪನ್ಯರಲ್ಲಿ ಪಂಡ ನಮ ಅಕ್ಲ ಕಡೆಟುಲ್ಲ ಮುಕ್ಲ ಕಡೆಟುಲ್ಲ ಅಂದ್ ಪ್ರಶ್ನೆ ಎತ್ತಾಪುಂಡು. ಒರಿಯನ ವಿಷಯನ್ ಬೊಕ್ಕೊರಿಯಡ ಪನ್ಪುನಿ ತಪ್ಪಾಪುಂಡು. ದಾದ ಪಂಡ ಅಕ್ಲೆಗ್ ಅವು ಮನಸ್ಸುರ್ದು ಪೋಪುಜಿ. ಇಲ್ಲಲ್ ಜಾಸ್ತಿ ಗಲಾಟೆ ಆಪುಂಡು. ಎಂಕ್ ಆರ್ ಅಂಚ ಪಂಡೆರ್, ಇಂಚ ಪಂಡೆರ್, ಮೋನೆ ತೂಪುನ ಬೊಡ್ಚಿ, ಅಂಚ ಆಪುಂಡು. ನಿಜವಾದ್ ತೂಯೆರೆ ಪೋಂಡ ಒಂಜಿ ಇಲ್ಲಡ್ ಒಟ್ಟಿಗೆ ಇತ್ತುದು ಪಾತೆರೊಂದು ಇತ್ತಿನನೇ ಶೋಕು. ಒಂಜಿ ಇಲ್ಲಲ್ ಇಪ್ಪುನಗ ಮೋನೆ ಪಾಪವನ ದಾದ ತೂಯೆರ್ಲ ಸೋಕತ್ತು. ಅಂಚ ಏರ್ಲ ಅಂಚನೆ ಈ ಕೆಲವೆರೆಗ್ ಒಂಜಿ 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 ಉಪ್ಪುಂಡು. ಪಂಡ ಒರಿ ಪನ್ನೇನೆ ರಡ್ಡ್ ಕೂಡಿಸದ್ ಜಾಸ್ತಿ ಬೊಕ್ಕೊರಿಯಡ ಪನ್ನೆ. ನಿಜವಾದ್ ಅವು ಅಂಚ ಆನಗ ಅಕ್ಲ ಅಕ್ಲ ಇಲ್ಲಡ್ ಒಂಜಿ ಕಂಡನಿ ಬುಡೆದಿನ ಆವಡ್, ಏರಾವಡ್, ದೂರ ದೂರ ಮನ್ಪುನ ಆವಡ್, ಅವು ಐನ ಶಾಪ ನಂಕೆ ತಿಕ್ಕುಂಡು, ಅಕ್ಲೆ ತಿಕ್ಕುಜಿ. ಪಂಡ ಐನ್ ಒಂಜಿ ಇತ್ತಿನ ಒಂಜಿ ರಡ್ಡ್ ಕೂಡಿಸಾದ್ ಪನ್ಪುನಿ ಒರಿಯಡ ಅಂಚ ಪಂಡರ್, ಇಂಚ ಪಂಡರ್. ತೂಯೆರೆ ಪೋಂಡ ಒಂಜಿ ಒರಿಯಡ ಮಸ್ತ್ ಕ್ಲೋಸ್ ಉಲ್ಲೆ ಪನ್ನಾಗ, ಏರ್ ಆವಡ್ ಒಂಜಿ ಮಸ್ತ್ ಕ್ಲೋಸ್ ಉಲ್ಲೆ ಅಂತ ಪನ್ನಾಗ, ಒಂಜಿ ಅಕ್ಲೆನ ಎಂಕ್ಲ ಬಗ್ಗೆ ಅಂಚ ಪಂಡೇರ್ ಪನ್ನಾಗ, ಆಂಡ ಒರಿ ಪಂಡೇರ್ ನಿಕ್ಕ್ ಎಂಚಿನ ಪಂತೇರ್ ಪಂಡಲ ಯಾನ್ ಒರ ಕೇನೆರೆ ತಯಾರ್ ಮನ್ಪುಜಿ. ದಾಯೆ ಪಂಡ ಏರಾವಡ್, ಇತ್ತೆ ಎನ್ನ ಮೆಗ್ದಿ ಆವಡ್, ಎನ್ನ ಮೆಗ್ದಿ ಪನ್ಪುಜಲ್ ಎನ್ನ ಬಗ್ಗೆ ದಾಲಜಿ ಪನ್ಪುನೆ ಅಂದಕ್ಕೆ. ಎನ್ನ ಮೆಗ್ದಿ ಆವಡ್, ಇತ್ತೆ ಎನ್ನ ಅಣ್ಣನ ಬೊಡೆದಿ ಆವಡ್, ಎನ್ನ ಮೆಗ್ಗಿನ ಬೊಡೆದಿ ಆವಡ್, ಏರಾವಡ್, ಏರನ್ಲ ಎನ್ನ ಬಗ್ಗೆ ಒಂಜಿ ದಾದಾಲ ಬೇತೆ ದೂರಿಯರ್ ಇತ್ತಿನ ಅಕ್ಲು ನಮಡ ಮೀನ್ ಪನ್ಪೇರ್ ಪನ್ನಾಗ, ಅಕ್ಲು ಆರ್ ನಿಕ್ಕ್ ಎಂಚ ಎಂಚಿನ ಪನೊಂದಿತ್ತೆರ್ ಪಂಡ, ಇಜ್ಜಿ ಎಂಕ್ಲು ಪಂಡ ಅಂಚ ಉಂದೆಟ್ ಇಪ್ಪುವ. ಆತೆ ಇಂದೆಟ್ ದೀದಿಪ್ಪಗ್ಲೆ ಅಂಚ ಪನ್ಪೇರನ್ ಪನ್ನಗ ಇನ್ ಕೇನಿಯರ್ಲ ಇಷ್ಟ ಮನ್ಪುಜ ದಾಯ ಪಂಡ ಮನಸ್ಸು ಹಾಲಾದ್ ಪೋಪುಂಡು. ಎಂಗ್ಲ ಮಸ್ತ್ ಎಡ್ಡೆಡುಲ್ಲ ಯಾನ್ ಅಂಚ ಭಾವನೆ ತೂವೊಂದುಲ್ಲೆ ಪನ್ನಾಗ ಆರೆಂಕ ಅಂಚ ಪಂಡೆರ್ ಪನ್ನಾಗ ಅವಂಜಿ ಮನಸ್ಸು ಅಕ್ಲ ಬಗ್ಗೆ ಆದ್ ಪೋಪುಂಡು. ಪಾತೆರ್ನಾಗ ಪಾತೆರಿಯರ ಮನಸ್ಸು ಬರ್ಪುಜಿ ಅಂಚ ಆಪುಂಡು. ಯಾನ್ ಐಕ್ ಪನ್ಪುನೆ ಏರ್ಲಂಚನೆ ಯಾನ್ ಪನ್ಪುನಿಕ್ಲೆ ಸರಿ ಸರಿಯೇ ತೂಲೆ ನಿಕ್ಲೆ ಅರ್ಥ ಮಂತೊಂಡು ಸರಿಯೇ ಯಾನ್ ಪನ್ಪಿನ ದಾಯ ಪಂಡ ಏರ್ ಆವಡ್ ನಮ್ಮ ಒಂಜಿ ಓ ಆವಡ್ ನೆರೆಕರೆ ಆವಡ್ ಓ ಆವಡ್ ಫ್ಯಾಮಿಲಿ ಆವಡ್ ಒಂಜಿ ಓವಂಡಲ ಬೇಜಾರಾಂಡ ದಾದಂಡಲ ಆಂಡ ಒಂಜಿ ಕ್ಲೋಸ್ ಇತ್ತನಕ್ಲ ಪನ್ಪೇರೆ ಬತ್ತದು ಅಂಚಿಂಚ ನಂಚ ನಿಂಚ ನೈನಮ ಉಂದು ಮಂತೆರ್ ತೂವೊಡರತ್ತು ಅಕ್ಲು ಪನ್ನೆನಾಡು ಮುಕ್ಲು ಪನ್ನೆನಾಡು ಆರನಿಕ್ ಅಂಚ ಪಂಡೇರು ಮೋಲ್ನಿಕ್ ಇರೆಗ್ ಇಂಚ ಪಂಡಾರು ಅಂಚ ಪಂಡದು ಚಾಡಿ ಪಂಡದು ಪನೀರ್ನೆ ಬಲ್ಲಿ ಅಲ್ಪ ಗಲಾಟೆನೆ ಜಾಸ್ತಿ ಆಪನೆ ಅವರತ್ತು ಅಕ್ಲಿಗೆ ಗಲಾಟೆ ಕಮ್ಮಿ ಆಪುಜಿ. ಅವೇಕ್ ಏಪಲ್ಲ ಅಕ್ಲು ಪನ್ಪೇರ ಕೆಬಿ ಕೊರೊಡು ಅಕ್ಲ ಮನಸ್ಸು ಹಗುರ ಆಪುಂಡು. ನಮ್ಮ ಅಕ್ಲು ಪನ್ನಾಗ ಅಕ್ಲಿಗೆ ಒಂಜಿ ಮನಸ್ಸು ಹಗುರ ಆಪುಂಡು. ಎಂಕ್ಲ ಇಂಚ ಇಂಚ ಪಂಡತ್ತ ನಮ್ಮ ಅಪ್ಪ ಒಂಜಿ ಸಮಾಧಾನ ಪನೊಡು ಇಜ್ಜೆ ದಾಲ ಇಂಚ ಇಂಚ ಅಂಚ ಇಂಚ ಪಂಡದು ಸಮಾಧಾನ ಪನೊಡು ಹೂಂಗುಟ್ಟುಡು ದಾಲ ಮಂತೆರಾಯ್ಜ ಪಾತೆರ್ನ ಕೆಬಿ ಕೊರೊಲಿ ಅಕಲ್ನ ಪಾತೆರ್ನ ಅವೇನು ಬುಡ್ದು ನಾಲ್ ಕೂಡಿಸದ ಅಕ್ಲೆಗ್ ಚಾಡಿ ಪನ್ಪುನೆ ಮುಕ್ಕುಲ ಚಾಡಿ ಪನ್ಪುನೆ ಏಪಲ ಪನ್ಪೇರು ಪನ್ಪೊಚ್ಚಿ ದಾದಾನಿ ನಿಕ್ಲೆಗ್ ಎನ್ನ ಬಗ್ಗೆ ನಿಕ್ಲೆಗ್ ಅನಿಸು ಮೇರ್ ಚಾಡಿಯ ಪನ್ಪುಜೆರ್ ಇಜ್ಜಿ ಖಂಡಿತ ಚಾಡಿನ ಪ್ರಶ್ನೆ ಇತ್ತು. ಎಂಕ ಇಷ್ಟಲ ಆಪುಜಿ ಒರಿಯನ ಬಗ್ಗೆನ್ ಬತ್ತದು ತೂರ್ನೆ ಅಕ್ಲ ಕೆಬಿ ಕೊರುವೆ ದಾಲಂದು ಮನ್ಪೆ ಹೊರತು ಒಕ್ಕುರಿಯಡ ಪಂಡದ ಅಕ್ಲ ಅಕ್ಲ ಉಲೈಡ್ ಚಾಡಿ ಪನ್ಪುನ ಪಂಡದು ಎಂಕ್ ಚೂರು ಚೂರ್ಲ ಇಷ್ಟಲ ಆಪುಜಿ. ಯಾನ್ ಅಂಚಿನ ದುಲ ಮನ್ಪುಜಿ ಒಂಜಿ ಆರ ತೂಪೆ ಹೊರತು ಬೇತೆ ಬೇತೆ ಮನ್ಪೆರ್ ಅಂಚಿನ ಏಪಲ ಯಾನ್ ತೂಪುಜಿ. ಬೊಕ್ಕೊರಿ ದಾದ ಪಂಡೇರ್ ಪಂಡದ್ಲ ಅವೆನ್ ಬೊಕ್ಕೊರಿಯರ್ ಯಾನ್ ಪನಿಯರ್ಲ ಪೋಪುಜಿ ನಿಕ್ಕಾರ ಅಂಚ ಪಂಡೇರ್ ನಿಕ್ಕೆ ಇಂಚ ಪಂಡೇರ್ ಪಂಡದು ಪನಿಯರ್ಲ ಪೋಪುಜಿ ಅಂಚ ಎಂಕ್ ಯಾನ್ ನೆನಪುಂಡು ಪಂಡ ಪೂರೆರ್ಲ ಪೂರೆರ್ನ ಒಂಜೊರಿಯನ ಮನಸ್ಸು ಒಂಜೆಂತಾರೆ ಇಪ್ಪುಂಡು ಪೂರೆರ್ನ ಒಂಜೆಲ ಪೂಜಿ ಆಂಡಲ ಟ್ರೈ ಮನ್ಪುಲಿ ಏಪಲ ಒರಿಯನ್ ಎಡ್ಡೆ ಮನ್ಪುಲೆ ಪಂಡ ಅಂಚ ಪೂರ ನಮ್ಮ ಪಂಡದು ಪೊನ್ನದ ಅಪ್ಪುನು ಇರ್ಲು ಬೇತೆ ಆಪುಂಡು ಅರ್ಥ ಮಂತೊನ್ನೆ ಆತೆ ವಿಷಯ. ಏಪಲ ಸಮಾಧಾನ ಮಂತದು ಒಂಜೆ ಮಂತರೆ ತೂಕ ಬೇತೆ ಬೇತೆ ಇಲ್ಲದ ಒಂಜೆ ಇಲ್ಲದಲ್ಲ ಇಡು ಗಲಾಟೆ ಮನ್ಪವನಿ ಅವು ಬೊಡ್ಚಿಂದು ಅಂಚ ಓಕೆ ಒಂಜೆನ್ನ ಇಲ್ಲಿಯ ಪಂಡ ಎನ್ನ ಎನ್ನಂದೆಕ್ ಎಂಕ್ ಅವ್ವೇ ಸರಿ ತೋಜುಂಡು ಪಂಡ ಉಂದು ಮಂತದು ಗಲಾಟೆ ಮನ್ಪದು ಅಕ್ಲು ತುಚ್ಚ ತುಚ್ಚ ಬೂರೊನ್ನಿ ಏರಾವಡ್ ಇತ್ತೆ ಓವು ಆವಡ್ ತೂಯೆರೆ ಪೋಂಡ ನಮಕ್. ಓಕೆ ಇನ್ನಿತ ವೀಡಿಯೋ ನಂಜೆ ನೆಲ್ಲಿಯ ವೀಡಿಯೋ ಎಂಡ್ ಮಂತೊಂದುಲ್ಲೆ. ಬಾಯ್, ನೆಕ್ಸ್ಟ್ ವೀಡಿಯೋ ತೂಕ.